పందినాయిని నననమ ಎಲ್ಲ ಸೊನ್ನ ಅಕ್ಷತಾ ರಾಣಿ ಪನ್ಪುನ ಸೊಲ್ಮೆಲು ಪೂರೆರೆಗ್ಲ ಎಂಚೊಲ್ಲರು ಪೂರ ಇನಿ ಗುರುವಾರ ಬಯ್ಯಾಗ ವ್ಲಾಗ್ ಶುರು ಮಂತೊಂದುಲ್ಲೆ ಇಲ್ಲದ ಕಜಾವ್ರದ್ದು ಜಾಸ್ತಿ ಮೈಪುದ ಕಜಾ ಉಂಡು ಗೋಡ ಮೈಪು ಇಂಚಿನ ಇಂಚೆನೆ ಒಂಜಿ ವಾರಡು ಅಲಕ್ಕ ಪಾಂದ ದಾದ ಉಂಡು ಕಜಾವೆ ಮೈಪುದನೆ ಕಜಾವು ಬರ್ಸ ನಿಕ್ದಾನೆ ಬರ್ಸ ನಾಟುದೆ ನಿಕ್ ಬರ್ಸಾಗ್ಲ ಗೊಬ್ಬೋಡ ಮಾರಾಯ ಎಂಜ ಬರಿಟೆ ಇಲ್ಲ ನಮ್ಮ ದೇವೇರ್ನ ಮಂಟಪದ ದೇವೇರ್ನ ದೀಪದ ಪುರ ಬಾಜನನ್ ಪೂರ ಗುರುವಾರದಾನಿಯೇ ಕ್ಲೀನ್ ಮಂತು ಪಾಡುನು ಅಂಚ ಯಜಮಾನ್ರು ಕ್ಲೀನ್ ಮಂತು ಅಂದಿರುವೇರು ಒಂಜಿ ದಿನಾಯಿನಿ ನನ್ನ ಬದುಕುಡುಕು ತ್ರಿಪುರ ದಿನ ಬಂಗಾರದ ಕುರಲ್ ವಾ ಒಂಜಿ ದಿನಾಯಿನಿ ಗೆರೆ ಪಂದಿನಾಯಿನಿ ನನ್ನ ನಮ್ಮ ಬದುಕುಡು ದಿಪ್ಪುಂಡು ದಿನ ಬಂಗಾರದ ಕುರಲ್ ಎನ್ನ ಮಗಕ್ಕೆ ಪಾಪ ಎನ್ನ ಬಂಗ ಅರ್ಥ ಆಪುಂಡು ಏತು ಬೇಲೆ ಬಂತನಲ್ಲ ಎನ್ನ ಮುಗ್ಗಿಯರಿಜ್ಜಿ ಬಂದು ಸಿಂಕುಡು ಬಾಜನ ನಿಲಿಕೆತ್ತಿನ ತೂದ ಆಯ್ ಪಾಪ ದೆಕ್ಕೊಂದುಲ್ಲ ತುಲೆ ಎಂಕ್ಲೆ ಕೋಡದ ಮೀನ್ದ ಕಜಿಪುಂಡು ಅಂಚ ಒಂಜಿ ಸೈಡ್ ಡಿಶ್ ಆದ ಒಂಜಿ ಕ್ಯಾಬೇಜ್ ವಡೆ ಮಂತೊಂದುಲ್ಲೆ ಕ್ಯಾಬೇಜ್ ವಡೆ ಮಂತೊಂದುಲ್ಲೆ ಚುಕ್ಕಿಗೆ ಅದೊಂದು ಚುಕ್ಕಿಲಕ ವಾ ಆಂಗಲ್ ಡಿರೆ ಚುಕ್ಕಿಲಕ ತೋಜುಂಡು ಕ್ಯಾಬೇಜ್ ವಡೆ ಕ್ಯಾಬೇಜ್ ದ ಕ್ರಿಸ್ಪಿ ವಡೆ ವನಸ್ಸು ಕಟ್ಟೆತ್ತು ಬೆಲ್ಲನೆ ತೋಜು ಸೂಪೆ ಮುಂಚೆ ಯಾವತ್ತ ಮುಂಚೆ ಜಾಸ್ತಿ ಗೊತ್ತಿದೆ ಪುಲ್ಲಕಾಂಡದ ಸೊಲ್ಮೆಲು ಮಾತಿರಗ್ಲ ಇನಿ ಶುಕ್ರವಾರ ಪೂಜೆದ ಪುರ ಆದಾನಾಗ ಏನಿಲ್ಲ ಲೇಟ್ ಇಲ್ಲಡಿತ್ತು ನೆಂಚೇನೆ ಏತು ಬೇಗ ಮನ್ಪೊಡುಂದು ಆಂಡಲ್ಲ ಬೇಗ ಆಪುನೆ ಹೆಜ್ಜಿ ಇನ್ನು ಯಾವ ಮನ್ಪೊಡುಂದು ಎನ್ನದಿಪ್ಪ ತಿಂಡಿ ಬಟ್ ಲಾಸ್ಟ್ ನಾವು ಆಡ್ಲು ದಿಢೀರ್ ಇನ್ಸ್ಟಂಟ್ ಬ್ರೇಕ್ಫಾಸ್ಟ್ ಮನ್ಪುನು ಅಂಚೆನಿ ಸಜ್ಜಿಗೆ ರೊಟ್ಟಿ ಮಂತೊಂದುಲ್ಲೆ ದಾಲಜಿನಿ ಸಿಂಪಲ್ ಆದ ಸಜ್ಜಿಗೆ ರೊಟ್ಟಿ ಮಂತೊಂದುಲ್ಲೆ ಅಂತ ತಾರಾಯಿ ಜಾಸ್ತಿ ಪಾರ್ದು ಒಂಚೂರು ಚೀಪೆ ಮಲ್ತದೆ ಆತೆ ಬೊಕ ದಾಲಜಿ ತಾರಾಯಿ ಜಾಸ್ತಿ ಪಾರ್ದು ತಾರದೆನ್ನೆಡು ಮಂತಂದು ಸಜ್ಜಿಗೆ ರೊಟ್ಟಿ ಸೂಪರ್ ಆಪುಂಡು ಏಪಲ ಇಂಚತ್ತು ಮನ್ಪುನು ಇನ್ಸ್ಟಂಟ್ ಅಡ್ರ ಪಕ್ಕ ಓಡಾಡ ಇಂಚೆನೆ ಮನ್ಪುನು ಒಂದು 5 ನಿಮಿಷ ಆದು ಪೋಪುಂಡು ಕೆಲವು ದಿನಗಳ ಬಳಿಕ ಗುಡ್ಡೆಗೆ ಆಯನೊಂಜಿ ಪೆಚ್ಚಿದಾಕಿಲ್ಲ ಆಯನೊಂದು ಅವಸ್ಥೆ ತುಲಾಗೆ ಮಲ್ಪುರದುಲ
ಸಿಂಹ ಬರ್ಚಿ ಹಾ ಸಿಮ್ಮಲ್ಲ ತೇರಲ್ಲಿ ಸಿಮ್ಮಲ್ಲ ತಪ್ಪ ನಡೆ ಬರ್ಪುಜಿ ಅವಸ್ಥೆ ತುಲ್ಲ ಏನೊಂದು లాగిలాగిది నాలిదాదే కావు పోయే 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 ಏರ್ನ ಯಾಂಬತ್ತನ ಜಾಯನ ಹೆಂಗೊತ್ತು ಜಾಯನ ನಾಲಿ ಕಟೋನ್ ఆయననే నాలి కట్లే ఎన్నడే బత్తడు తుల అరే కైట్ వైపును ಗೇಟ್ ಹಾಕ ನೀನೆಂತ ಮತ್ತೆ ನೀರ್ ತುಲೆ ನೀರ್ ವಾವ್ ಏದ್ನಿ ಇಂದು ನಮ್ಮದು ಎತ್ತರಿಜ್ಜೈತೆ ನೀರು ಆಯ್ತು ಇಕ್ಕಿನ ಪುರ ತಿಂದದೇ ಕಕ್ಕುನಿ ಬುಡ್ರ ಐಕ್ಯ ಕನೋಡ್ಚಿ ಗುಡ್ಡೆ ಪನ್ಪುನಾಯನ್ ನೀರ್ ತುಲೆ ಅಲ್ಪ ಕಂಪೌಂಡ್ ಆವೊಂದುಂಡು ಓ ಅಲ್ಪ ಓ ಮೂಲ ಕಂಪೌಂಡ್ ಆವೊಂದುಂಡು ಗ್ರೀನರಿ ಗಿಡ ಪುನಾರ್ಲ ಎರುಲ ದುಂಪು ಒಂದು ಉಂಡೆಂಕಲ್ಲ ಬೊಕ ಈ ಜನ ಒಂಜಿ ಪಿರಾವುಡು ಬರೋಂದುಂಡು ಬ್ಲ್ಯಾಕಿ ಮುಲ್ಲೊಂಜಿ ಬ್ಲ್ಯಾಕಿ ಪಿರಾವುಡು ಉಂಡು ಇಂದ ಎಂಕುಲ್ 2 ಜನ ನೆಟೆ ಬರೋಂದುಲ್ಲ ಎದುರುಲ್ಲೇರು ಬಾರಿ ಶೋಕದ ಗಾಳಿ ಅದೇ ಪಿರಾವುಡು ನೀರು ಎದುರುಡಿ ಯಾನು ಓಲಲ್ಪ ಬರಗತ್ತಂದುಲ್ಲೇರು ಅಲ್ಲ ಎಂಕಲ್ಲ ಸಿಂಬೆ ಬಜಿ ಬುರ್ನಾಸ್ ಸಿಂಬೆ ಅತ್ತೆ ಇಂಚ ಗುಡ್ಡೆ ಬತ್ತುಂಡ ಹಾವೆ ಮಣ್ಣು ತಿಕ್ಕಿನ ಪುರ ತಿನ್ಪುನು ಬೊಕ್ಕ ಮನದಾನಿಗೆ ಹಾಕುನು ಆಯ್ಕ್ ಬಡಬದೊಂದಾರೆ దాదా బేలే ఆ మెట్ల గ్రీనరీ ఈ మెట్ల గ్రీనరీ ಈ ಬರ್ಸ ಇಜ್ಜಿ ದೊಂಬುಂಡತ ಪಂದು ಗುಡ್ಡೆ ಪೋಯಿಂಡ ಆಯ್ಸೊಂದು ಮಲ್ತೊಂದಿತ್ತೆ ಅಂಚ ಬತ್ತೀನಿ ಅನ್ ಬೈದೀನಿ ಮಲ್ಲ ಟೆನ್ಷನ್ ಎಂಕ್ ಚೂರ್ಲ ಸಮಾಧಾನ ಇಜ್ಜಿನಿ ಗುಡ್ಡೆ ತಿರ್ಗ್ಯಾರೆ ಮೈಂಡ್ ಫುಲ್ ಒಂಥರ ಟೆನ್ಷನ್ ಉಂಟು ದೇ ಇರ ಮೊಬೈಲ್ ನೆಂಚಿನೇ ಈತ್ ಮಲ್ಲ ಕವರ್ ಇರಾಗ ಏರ್ ಕೊಡ್ತೀನಿ ಈತ್ ಮಲ್ಲ ಕವರ್ ಅಂದ್ ಆತ್ ಮಲ್ಲ ಕವರ್ ಎಂಚಿನೇಕ್ ಮೊಬೈಲ್ ತಕ್ಕ ಕವರ್ ಬೋಡ್ಚ ಆತದ್ ಮಲ್ಲದ ಅದೇಕ್ ಅಲ್ಲ ನಿಕ್ಲೆ ಸಲಾಮ್ ಹಾಕೊಂದುಲ್ಲೆ ಯಾವ್ದೆ ಬುರೊಂದೆ ಪಂಜಿ ಬುರೊಂದಿನಿ ಸಲಾಮ್ ಹಾಕೊಂದುಲ್ಲೆ ದಾದಂಬೆ ಗರ್ನಲ್ ಹತ್ತು ನಮ್ಮ ಮಿತ್ತದಾಕಳ ತರಕೆ ಬುರುಮೆ ಹಾ ಅಣ್ಣ ಇರ್ದಾನೆ ಎನ್ನಾಯ್ತಲ್ ಬರೋಡ್ಚಿ ಪೋ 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 ಅಲವಲು ಪೋ ಸಿಂಬಾಗ ಬಾರಿ ಖುಷಿ ಆತನು ಮಸ್ತ್ ದಿನದ ಬೊಕ್ಕ ಗುಡ್ಡೆ ಬರ್ಪುನತ ಅಂಚ ಆಯ್ನೊಂಜಿ ನೀ ಅಬತರನೆ ಬೇತೆ ಬೇತೆ ನಮ್ನೆ ದಾವೊಂದುಂಡು ನೀ ಅಲ್ಪ ಅಲ್ಪ ಮೂಸುನ ಉಂತುನ ಪುರದ ಆಲ ಇಜ್ಜಿ ಪೂರರೆಗ್ಲಲ್ಲ ಆಗಿನುಂದೆ ಲೆಕ್ಕ ಅಲ್ಲ ಮೆಡೆಗೆ ಬುರುವನ್ನು ಇಶಿ ಬುಡುಯ್ಯ ನಿಕ್ಲೆ ದಾನೆ ಹತ್ತುಂಡಿಯೇ ಪುಟ್ಟಿನಾತ್ರೆ ಮಿತ್ತರ್ದು ಬೂರ್ನ ಅಂದು ಪುಟ್ಟಿನಾತ್ರೆ ದಾದ ಯಾನ್ ಚಪ್ಪೆತ್ತನ ಮಕ್ಕಳು ಪೂರ ಚಪ್ಪೆನೆ ತುಳ ದೂರ ದೂರಕ್ಕಲು ಅಂದೇರು ಮಾತ ಚಪ್ಪೇಡು
ಒರಿ ಒರಿ ಒಂಜೊಂಜಿ ಕಡೆಟುಲ್ಲ ಮೂಲ್ತೋಲೆ ಆಯ್ರೆ ಅವಲುಲ್ಲೆ Mr. Salyan here, and this one is like and this one, oh nega balle balle daada undiye indegala daane appundu ini ಸಿಂಬಲ್ ಆತೊಂಜಿ ಮರ್ಲಿ ಕಟ್ಟೊಂದು ಇಜ್ಜೆ ಮುಲಿಂಚೆನೆ ಬುರೊಂದೆ ಬೆರ್ಚಿ ಕಟ್ಟೊಂದುಲ್ಲೆ ಇಜ್ಜಿನ ಇಡೀ ಬಲ್ತೊಂದು ಪತ್ತೊಂದು ಯಾನ ಫೋಟೋ ದೆತ್ತೊಂದು ಇದು ದೆತ್ತೊಂದು ಆಗ್ಲ ಭಾರಿ ಖುಷಿ ಆಪುಂಡು ಇನಿ ನೆಟೇನೆ ಒಂಜೊಂಜೆ ಕಡೆಟ್ ಪೊರುಳೊಂದುಲ್ಲೆ ಗುಡ್ಡೆಡ್ದು ಬಾರಿ ಬೇಗ ಬತ್ತೇನೆ ಸೀದಾ ಇಲ್ಲಾಗ ಬಾರಿ ಟೆನ್ಷನ್ ಆವೊಂದಿತ್ತುಂಡು ದಾಯ ಪಂಡೆನ ವಿಡಿಯೋ ಅಪ್ಲೋಡ್ ಅದು 90% ಅಡೆಗೆ ಉಂತಿತ್ತುಂಡು ಆಯೋ ನೀನಿದು ಫ್ರೈಡೇದ ವ್ಲಾಗ್ ನಿಕ್ಲೆ ಗೊತ್ತಾದಿಪ್ಪು ಬನ್ನಾಗ ಏಲ ಲಕ್ಕಿಯ ಬನ್ನಾಗ ಗಂಟೆ ಏಲ ಆತನು ಫ್ರೈಡೇದ ವ್ಲಾಗ್ ಅವು ಅಂಚೆನೆ ಅವು ಅಂಚ ಅದು ಜೋರು ಟೆನ್ಷನ್ ಆಂಡು ಅಂಚ ಗುಡ್ಡೆಡ್ದು ಸೀದಾ ಬೇಗ ಬತ್ತಿನೇ ಯಾನು ಅಂಚ ದಾದ ಪಂಡ ಗೊತ್ತುಜಿ ದಾದ ಆತನು 90% ಆದ ಅಡೆಗೆ ಸ್ಟಕ್ ಆದಿತ್ತು ಓಕೆ ನಾನು ಕುಡೋರು ಅಪ್ಲೋಡ್ ಬಂತೀನಿ ನಾವೇ ಟೆನ್ಷನ್ ಇದ್ದೆ ಅಂಚ ಕಜಿಪ್ಪು ಮೊಕುಲೆ ಪೊಪ್ಪ ನಮಗೆಲ್ಲ ನಂಜಿ ಬಂತದೆ ಯಾರು ಮಧ್ಯಾಹ್ನ ಯಜಮಾನ್ರಡ ಪಂತಜಿ ಕೇಳಿದೆ ದಾದ ಕಜಿಪ್ಪು ಮಧ್ಯಾಹ್ನ ಎಂದಾಲ ಮಲ್ತದ ಜಿ ನಂಡೆ ಬೊಕ್ಕ ನಿಕ್ಲೇರು ದಾದ ಬಂದ್ಪೋರ ಪಗ ಹೇಳ್ದು ರಡ್ಡು ನೆರಡ ನೆರಿಯರು ಆರು ಬೈಯನಗ ತುಯ್ಯರು ಬೊಕ್ಕ ಅರೆಗೊಂದು ದೀದಿತ್ತೆ ಕಂಚಲ ಮಲ್ತದಾರ ಯಾನಿರ್ನ ಏತು ಮಾತ ನೆರಡೆ ಬರ್ಪುಣೊಂದು ತುಯ್ನಿ ಇದು ಬಂಡೆ ಏತು ಮಾತ ನೆರಡೆ ಬರ್ಪುಣೊಂದು ತುಯ್ನಿ ಅಂಡೆ ಎಂಚ ಅಲ್ಲ ಇಂಬೇಗೊಂಜಿ ಕಜಿಪು ದೀಗುಜ್ಜನೆ ಇಂಬೇಗೊಂಜಿ ಜಪ್ಪುಜಿ ದೀಗುಜ್ಜ ಅಲ್ಲ ಮುಂಚಿ ಪತ್ತೊಂದು ಕೈಟು ತೊಂದೆ ಎನ್ನ ಸೊನ್ನ ಇದು ಅರ್ಥ ಜಗ ಎನ್ನ ಸೊನ್ನ ಇಂಕಲ್ಲ ಬಾರಿ ಕಾಸು ಆಯ್ತವ ಎನ್ನ ಇನಿ ಶೈಲಜಾ ಪೂಜಾರಿ ಅವ್ರನ್ನ ಬರ್ತ್ಡೇ ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಶೈಲಜಾ ಅಂಚನೆ ಇರ್ನ ಕನ ಪೂರ ನಿಜ ಅವಡು ಅಂಚನೆ ಹಾಯ್ ಪನ್ಪುನಕ್ಲೆ ಕೊಂಜಿ ಬೇಗ ಹಾಯ್ ಪಂಡು ಮಸ್ತ್ ದಿನಡ್ದಿಂಚಿ ಹಾಯ್ ಪಂತುಜ್ಯಾನ್ ಕೆಲವೇರ್ನ ಹಾಯ್ ಪನ್ಲೆಕ್ಕ ಪಂದಿತ್ತುಂಡು ಸೊ ಯಾನು ನೋಟ್ ಮಂತಿತ್ತೆ ರಪರಪ್ಪ ಒಂಜಿ ಹಾಯ್ ಪಂಡುನ್ವೆ ಬೊಕ ಏರ್ನಂಡಲ ಮಿಸ್ ಆದಿತ್ತನ ಏರ್ಲ ಬೇಜಾರು ಮನ್ಪೊಡ್ಸಿ ಕುಡೋರ ಪಲ್ಲೆನ್ ಪನ್ಪೆ ಪ್ರತೀಕ್ಷಾ ಕಿಶೋರ್ ಅವ್ರನ್ನ ರಡ್ಡು ಜೋಕ್ಲೆಗ್ ಹಾಯ್ ಪನ್ರೆ ಪಂತೆ ರಡ್ಡು ಮೂಜಿ ದಿನಡ್ದಿಂಚಿ ಬೇರೆ ಬೇರೆ ಕಮೆಂಟ್ ಪಾಡಿಯರ್ ಜೋಕುಲು ವೆಯ್ಟ್ ಮನ್ಪುವೆರ್ ಅಕ್ಕ ಬಂದು ದೃಶ್ಯ ಬುಕ ವರ್ಷ ಹಾಯ್ ದೃಶ್ಯ ಪುಟ್ಟ ಹಾಯ್ ವರ್ಷ ಪುಟ್ಟ ಎಂಚಲ್ಲರು ಅಂಚೆನೆ ಚೈತು ಅವ್ರನ್ನ ಅಣ್ಣ ಜೀವನ ನಿಕ್ ನೇಮ್ ಗುಂಡುಗೆ ಅರೆಗೊಂಜಿ ಹಾಯ್ ಪನ್ಲೆ ಪಂತೇರು ಹಾಯ್ ಗುಂಡು ಸಂಜು ಮೋಹನ್ ಅವ್ರನ್ನ ಸನ್ ಯಶ್ವಿನ್ ಹಾಯ್ ಯಶ್ವಿನ್ ಬಾಬಾ ಅಂಚೆನೆ ಜೋಸ್ಪಿನ್ ಆರ್ ಬ್ರಹ್ಮಾವರಡ್ದು ಎನ್ನ ಬಿಗ್ ಫ್ಯಾನ್ ಆರ್ಬೇಕಾರ ಮಗಲು ಅಂಚ ಪಂತೆರಾರ ಅಂಚ ಯಾನ್ ಪಣ್ಣತ್ತು ಅಂಚ ಏಪ ಬ್ರಹ್ಮಾವರಗ್ ಬರ್ಪಾರು ಎಂದಿತ್ತೇರು ಹಾಯ್ ಜೋಸ್ಪಿನ್ ಅಂಚೆ ನನ್ನ ಮಗಲ್ ಖುಷಿ ಹಾಯ್ ಖುಷಿ ಶರೀಫ್ ಪನ್ಪುರಾರು ಶಜ್ಮಾಗ ಹಾಯ್ ಪಂದ್ರೆ ಪಂತೇರು ಹಾಯ್ ಶಜ್ಮಾ ಹಾಯ್ ಲಲಿತಾ ಕುಲಾಲ್ ಹಾಯ್ ರಮಾ ನಾಯಕ್ ಬೊಕ ರಮಾ ನಾಯಕ್ ಅವ್ರನ್ನ ರಡ್ಡು ಜೋಕ್ಲೆ ಹಾಯ್ ಪಂದ್ರೆ ಪಂತೇರು ಹಾಯ್ ಚರಣ್ ಹಾಯ್ ಯಶಸ್ವಿನಿ ಅಂಚೆನೆ ಬೊಕ್ಕ ನಿರ್ಮಲಾ ಬೊಕಾರ್ನ ಸನ್ ರಡ್ಡು ಜಂತಲ ಒಟ್ಟಿಗೆ ಬರ್ತ್ಡೇಗೆ ಜುಲೈ 21ಗೆ ಸೊ ಹ್ಯಾಪಿ ಬರ್ತ್ಡೇ ವಿಶಸ್ ನಿರ್ಮಲಾ ಬೊಕ ಇರ್ನ ಮಗ ಕಾರ್ತಿಕ್ಗೆ ಅಂಚೆನೆ ವಿದ್ಯಾ ಶೆಟ್ಟಿ ಅವ್ರನ್ನ ಫ್ಯಾಮಿಲಿ ಫುಲ್ ಪುದರ್ ಪಂತೆರಕ್ಲೆ ಪೂರ ಹಾಯ್ ಪನ್ಲೆ ಪಂತೇರು ವಿದ್ಯಾ ಶೆಟ್ಟಿ ಅವ್ರನ್ನ ಹಸ್ಬೆಂಡ್ ಗಣೇಶ್ ಶೆಟ್ಟಿ ಹಾಯ್ ಅಂಚನೆ ಮಗೆ ನಿಶಾಲ್ ಶೆಟ್ಟಿ ಹಾಯ್ ನಿಶಾಲ್ ಶೆಟ್ಟಿ ಅಂಚನೆ ಮಗಲ್ ನೇಹಾ ಶೆಟ್ಟಿ ಹಾಯ್ ನೇಹಾ ಶೆಟ್ಟಿ ಅಂಚನೆ ಅಶ್ವಿನಿ ಕೆ ಅವ್ರನ್ನ ಮೆಗ್ಗನ ಬರ್ತ್ಡೇ ಚರಣ್ ಕೆ ಪಂದು ಡೇಟ್ ಪಂತಿಜರ್ ಮೇ ಬಿ ಯಾರು ಕಮೆಂಟ್ ಪಾಡ್ನಾನಿ ಬರ್ತ್ಡೇ ನತ್ತು ನೆಕ್ಸ್ಟ್ ಡೇನ ಗೊತ್ತುಜಿ ಸೊ ಬಿಲೇಟೆಡ್ ಹ್ಯಾಪಿ ಬರ್ತ್ಡೇ ವಿಶಸ್ ಚರಣ್ ಕೆ ಅಂಚನೆ ಎನಿಥಿಂಗ್ ಬೈ ಉಡುಪಿ ಪಂಪನಾರ ಎನ್ನಪ್ಪದಾರ ಮಮತಾ ಹಿಂಗ್ ಪ್ಲೀಸ್ ಹಾಯ್ ಪನ್ಲೆಕ್ಕಂತಾರೆ ಬಿಗ್ ಹಾಯ್ ಮಮತಾ ಅಂಚನೆ ಆಶಾಗಟ್ಟಿ ಹಾಯ್ ಅಂಚನೆ ಅಕ್ಷತಾ ರಾಣಿ ಪನ್ಪುನಾರ್ ಲವ್ಲಿ ಕಮೆಂಟ್ ಪಾಡ್ದೇರು ಪಂತ ಒಂದು ನಿಮಿಷ ಯಾನು ಸ್ಕ್ರೀನ್ ಶಾಟ್ ದೇ ಇದ್ದಿಜಿ ಬಟ್ ನನ್ನ ದುಂಬುದ ಮೊಬೈಲ್ ವಸತಿ ಸ್ಕ್ರೀನ್ ಶಾಟ್ ದೇ ಇದ್ದಿಜಿ ಬಟ್ ಯಾನು ಇಂಚಾಯ್ತಾ ಫೋಟೋ ಕ್ಲಿಕ್ ಮಂತದೇ ಇದೆ ದಯಪಂಡ ಯಾನು ಇಜ್ಜಿ ಐ ಕ್ಯಾನ್ ಕಮೆಂಟ್ ಒಂಜಿಂಚ ಫೋಟೋದೇ ಇದೆ
ಇರ್ನ ಇತ್ತೆ ಯಾನ್ ವ್ಲಾಗ್ ಮಿಸ್ ಮಲ್ಪುಜಕ್ಕ ಸ್ಟೇ ಬ್ಲೆಸ್ಡ್ ಹೊಸ ಮೊಬೈಲ್ ಇರೆಗ್ ಲಕ್ಕಿ ಕನವಡ್ ಇರ್ನ ಕರೀಸ್ ಮಸ್ತ್ ಫಾಲೋ ಮನ್ಪೆ ಸೂಪರ್ ಆಪುಂಡು. ಇರ್ನ ಹಸ್ಬೆಂಡ್ ಮಸ್ತ್ ಪಾಪ ಅಂಚೆನೆ ಉಪ್ಪಡ್ ಇರ್ನೊಟ್ಟಿಗೆ ಚುನ್ನಾಗ್ ಹಾಯ್ ಎನ್ನ ಜೋಕುಲು ಇರ್ನ ವ್ಲಾಗ್ ತೂಪೆರ್ ಸಿಂಬೆ ಬನ್ನಗ ಅಕ್ಲೆಗ್ ಬಾರಿ ಖುಷಿ. ಮುರಣ ಒಂಜಿ ಮಗಳ್ ಡಾಲ್ ಕನ್ ದೆತೊಂಡಲ್ ಐಕ್ ಸಿಂಬೆ ಪಂದ್ ಪುದರ್ದೀತ ಕೆಲವರ ಯಾನ್ ಸಿಂಬೆ ಪನ್ನಗ ಇರ್ನ ನೆನಪಾಪುಂಡು. ಇರೆನ್ ಮರಪೆರ ಬಲ್ಲಿ ಪಂದ್ ಯಾನ್ ಪುದರ್ದೀತೆ ಎಂಕುಲು ಕ್ವಾರ್ಟರ್ ಡುಪ್ಪುನಿ ಊರಿಗೂ ಈ ಸರ್ತಿ ಬರಿಯರೆ ಆಪುಜಿ. ಈ ಸಲ ಇರ್ನ ವ್ಲಾಗ್ ತುದು ಊರುಗು ಬತ್ತ ಎನ್ನುನಿ ಜೋಕುಲ್ಡ ಪಂತೆ ಊರುಡು ನಾಯಿದೆ ತೊನ್ಗ ಅಪಗ ಐಕ್ ಸಿಂಬಾ ಪಂದ್ ಪುದರ್ದೀಕ ಪಂದ್. ಲವ್ ಯು ಅಕ್ಕ, ಟೇಕ್ ಕೇರ್, ಸ್ಟೇ ಬ್ಲೆಸ್ಡ್. ಲವ್ ಯು ಟೂ ಅಕ್ಷತರಾಣಿ. ಇರ್ನ ಈ ಮೋಕೆ ದಿಂಜಿನ ಕಮೆಂಟ್ ಗಂಚೆನೆ ಇರ್ನ ಜೋಕ್ಲೆಗ್ ಪೂರ ಎನ್ನ ಲಾಟ್ಸ್ ಆಫ್ ಲವ್. ಬೊಕ್ಕ ಏನನ್ನು ಮರಪೆರ ಬಂದು ಸಿಂಬದಿತ್ತೆ ಮಸ್ತ್ ಖುಷಿ ಆಪುಂಡು. ಇರ್ನ ಈ ಕಮೆಂಟ್ ಓದನಗುಂಡ ತೆಂಕ್ ಒಂಥರ ಫೀಲಿಂಗ್ ಪಂಡ್ರೆ ಜಾತೊಂಜಿ ಖುಷಿ ಆದಿತ್ತು. ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಬಜ್ಜಿ ಎಲ್ಲಿಯ ವರ್ಡ್ ಇಂಗ್ಲೀಷ್ ತಗ ಬುರ್ದು ಹೋತಿನ ಆಂಡಲ ಅನ್ಬೇಕು ದಾದ ಪಂಪ್ ನೈಕೆ ಲಾಟ್ಸ್ ಆಫ್ ಲವ್ ಒಂದು ಪಂಪುನು. ಓಕೆ, ಈ ವ್ಲಾಗಿನ ಡೇ ಮುಗಿಪುಗ ಇತ್ತುಗನ ನನ್ನ ಎಲ್ಲರ ವ್ಲಾಗ್. ಟೇಕ್ ಕೇರ್, ಬಾಯ್.